ರಾಜುಲು ನೀ ರಾಜುಲು ದೇವರ ಚಾ ದಾದಾ ಪುನಿತೆ ಬೊಕ್ಕ ಅಲೆಗಾಡಿ ಚಾತ ಸ್ಟಾಲ್ ಪಾಡ್ದಿತ್ತ ಯಾನ್ಲ ಗಾಂಧೀಜಿಲ ಕೊನ್ನುಲೇನ ಮಾತ ಚೆಕ್ ದೇತೋನ್ ಎಂಕಾಯಿನಾತೆ ದಾಸ್ ಬರ್ಪಿಲಕ ಮಲ್ಪಲಿ. ನಮಸ್ಕಾರ, ವೆಲ್ಕಮ್ ಟು Manishshettyvlog. ಇನ್ನು ನಮ್ಮ ಪಕ್ಷಿಗೆರೆ ಟು ಅಜ್ಜಿಲೇಡ ಇನ್ನು ನಮ್ಮ ಚಾ ಮಲ್ಪರೆ ಬಿದಾರ್ದ ಚಾ ನಿರ್ದು ಮಲ್ತೊಂದಿತ್ತೆ ಆ್ಯಂಡ್ ಸರಿಯಾಗಿ ಒಂದಿತ್ತೀಜಿ ಎಂಚವನ್ನಾಗ ಅವರ ಸಕ್ಕರೆ ಜಾಸ್ತಿ ಹಾಪಿನಿ ಈ ಚಾತೋಡಿ ಜಾಸ್ತಿ ಹಾಪಿನಿ ಒಂದಿತ್ತು ಇನ್ನೊಂಚೂರು ಕೋಡೆ ಪುರ ಪಂಡ ಇಲ್ಲಡ್ ಕೇಂಡೆ ಅಮ್ಮಡ ಕೇಂಡೆ ಐಕ್ ದೊಡ್ಡಲ್ಲ ಬಂಡೇರು ಸರಿ ಹಾಪನು ಒಂಜಿ ಮಲ್ತೊಂದು ಪೋನಾಗ ಸರಿ ಹಾಪನು ಬಂದಿತ್ತೇರು ಆ್ಯಂಡ್ ಅವು ಹಿಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಆದಿತ್ತೀಜಿ ಅಂಚಿತ್ತೇನೊಂಜಿ ಮಲ್ಪರೆ ಬಿದ್ದಾರ್ತೆ ಚಾ ಬಲಿ ಬೈ ಎಂಚ ಮಲ್ಬೋದುಕ ಪಂಡ ಚಾ ಎಂಚ ಬನ್ನಾಗ ಕೆಲವರ ತಲಕ ಮಲಕ ಹಾಪುಂಡು ಚಾ ಮಲ್ಪರೆ ಬನ್ನಾಗ ಇತ್ತು ಒಂಜಿ ಜನಕ್ಕೆ ಏತು ಸಕ್ಕರೆ ಪಾಡೋಡು 2 ಜನಕ್ಕೆ ಉಪ್ಪುನಾಗ ಏತು ಸಕ್ಕರೆ ಪಾಡೋಡು ಏನೋ ಪಂದು ಕೊರ್ಪೆ ನಿಕ್ಲೆ ಪಂಡ ಕೆಲವರಿಗೆ ಗೊತ್ತಿಪ್ಪು ಕೆಲವರಿಗೆ ಚಾ ಮಲ್ಪರೆ ಬಂಗ ಅಪ್ಪುಂಡು ಏನು ಪಂಪೆ ಎಂಚ ಮಲ್ಪೋಡು ಚಾ ಅಂದು ಸುರುಕು ನಮ್ಮ ಪೇರುಂಡದು ಕನ್ನ ಚಾ ಮಲ್ಪೋಲಿ ಅವು ಗೊತ್ತಿಜಿ ಹಿಂಗೆ ಎಂಚ ಅಂದು ದಿ ಪೇರುಂಡು ನೋಡುವ ಸುರುಕು ಮೊದಲಿಗೆ ಎಲ್ಲರೂ ಬೇಡ ಒಬ್ಬರು ಒಂಜಿ ಬಾಜನ ದೇತೊಂಡು ಬಾಜನ ಸುರುಕು ಒಂಜಿ ಬಾಜನ ದೇತೊಂಡು ಬಾಜನ ಒಂದು ಬಾಜನ ಬಂಡು ಒಂದು ಎಲ್ಯ ಫಸ್ಟ್ ಐಕ್ ಇರಗತ್ತೆ ನಮಕ್ ಒಂಜಿ ಜನಕ್ಕೆ ಚಾ ಮಲ್ಪರೆ ಇತ್ತಂಡ ಖಾಲಿ ಒಂಜಿ ಲೋಟ ನೀರು ಯಾವನು ఒక బిన్నెర్రకు ಬರ್ಪೇರು ನಮಾಸರ ಒಂಜಿ ಅರ್ಬು ಊಟ ಒಂದು ಬಿನ್ನೆರ್రకు ಬರ್ಪೇರು ಅಪ್ಪ ಒಂಜಿ 2 ಲೋಟ ತಿಂಡೆ ಅವು ಜಾಸ್ತಿ ಚಾ ಖಾಲಿ ಆಡ್ ಮಣ್ಣಾನು ಹಾಕಿ ಸುರುಕು ಯಾಡಕ್ಕೆ 1 ಲೋಟ ನೀರು ಚೂರು ಜಾಸ್ತಿ ಮಾಡೋಡು ದೇಪಣ್ಣಗ ಅವರ ರಾಜುಲು ನೀ ರಾಜುನವರ ಹಾಗೆ ಚೂರು ಜಾಸ್ತಿ ಮಾಡೋಡು ಮೊದಲು ಇದನ್ನು ಇಟ್ಕೋಬೇಕು ಇದನ್ನು ಈಗ ಇಟ್ಕೊಂಡು ಒಂದೆಷ್ಟು ನಿಮಿಷ ಅಂದರೆ ಒಂಜಿ ಈತ ನಿಮಿಷ 4 ನಿಮಿಷ ಹೊಚ್ಚಿ ಮೂಜೆರಡು ನಿಮಿಷ ಒಂಚೂರು ಅವು ಬೆಚ್ಚಾರೆ ದಿ ಉಂಟು ನಮ್ಮ ದೇಪಣ್ಣಗ ಕೆಲವರು ಬೆಚ್ಚ ಹಾಪುಜವು ಬೆಚ್ಚಾರೆ ಚೂರು ದೀದು ಬೊಕ್ಕ ನಮಕ್ ಚೂರು ಬೆಚ್ಚ ಹಾಪುಂಡು ಅಪ್ಪಕ್ಕ ಚೂರು ಪುಗೆ ಬರ್ಪುಂಡು ನೀರು ಕುದು ಹಾಪುಂಡು ಅದೇ ನೀರು ಒಂಚೂರು ಮಿತಿ ಬರ್ಪುಂಡು ಮಿತಿ ಬಣ್ಣದಾದ ಬಣ್ಣಾಗ ಅವು ಒಂಚೂರು ಬೆಚ್ಚ ಹಾಪುಂಡು ಅಲ್ಲಿ ಇಂಚ ಆಯ್ಬೊಕ್ಕ ಐಕ್ ಇತ್ತೆ ಫಸ್ಟ್ ಒರಿಯಾಗ ಚಾ ಮಲ್ಪರೆ ಅರ್ಬಿಟ್ಟು ಪರ್ಪೆ ಅಂದಾಂಡ ಐಕ್ ಒಂಚೂರು ಏತು ಬಣ್ಣಾಗ ಚೂರು ಚಾತ ಪಡಿ ಅನ್ನು ಚಾ ಹುಡಿ ಅನ್ನು ಸ್ವಲ್ಪ ಇಂಚ ನೀರು ಬೆಚ್ಚ ಅದು ಗೊಬ್ಬೊಂದು ಪುನಗ ಸ್ವಲ್ಪ ಇದು ಹಾಕಬೇಕು ಯಾವುದಂದರೆ ಚಾ ಹುಡಿ ಇತ್ತೆ ಒಂಜಿ ಜನ ಕಾಂಡದಾಂಡ ಒಂದು ಜನ ಗಾದಿಗಾದರೆ ಈತು ಬೋದು ಹಾಂ ಜಾಸ್ತಿ ನಾನು ಚಾ ಅದೇ ಚೂರು ಬಾಡ್ಗ ಹೇಗಿದೆ ಬೇಜಾರು ಚಾ ಹುಡಿ ಈಗ ಘಮ ಪರಿಮಳ ಬರೋದುಂಡು ದೇವರ ಚಾ ದಾದಾ ಪುನಿತೆ ಬೊಕ್ಕ ಬಂದಾಗ ಸಕ್ಕರೆ ಬರೋಡು ಚೂರು ಪಾಡಿ ಎಡನ್ನು ರುಚಿಗೆ ತಕ್ಕಷ್ಟು ಸಕ್ಕರೆ ಅಂಜಾನು ಕಮ್ಮಿ ಕಡೆ ಒಂದು 3 ಸರಿ ಪಾಡಿಯ ಅದೇ ಸ್ವಾಹ ಸಕ್ಕರೆ ಏಪ ತೀಪೆ ಆಯ್ನ ತೆಡ್ಡೆಗೆ ಮನಸ್ಸು ತೀಪೆ ಅದು ಪುಣೇಪಲ ಇಂಚ ಸಮ ಕೊದ್ದಾಕ ನಮ್ಮ ನಂದಿನಿ ಹಾಲನ್ನು ತೆಗಿಬೇಕು. ಈಗ ನಂದಿನಿ ಹಾಲನ್ನು ತೆಗೆದುಕೊಂಡು ನಂದಿನಿ ಒಂದು ಚಾಯ್ ವಾಲ ಇಂಚ ಮಾಡಬೇಕು ಅಂಚೆ ಮಾಡೋಡು ಇಂಚ ಬತ್ತೋಡು ಓ ಇಂಚ ಮಾಡೋಡು ಅವಾಗ ಗಮಿಸುವ ಚಾ ರೆಡಿ ಆಗಿದೆ. ಈಗ ಎಲ್ಲರೂ ಸವಿಲಿಕ್ಕೆ ಬನ್ನಿ. ಚಾ ಪಂಡ ಫಸ್ಟ್ ಟೈಮ್ ಚಾ ಮಲ್ಪತಿ ನಾನು ಗಾಂಧೀಜಿ ನೋಟ್ಟು ಚಾ ಮಲ್ತದಿತ್ತೆ ತುಂಬು ಇವಾಗ ಗಾಂಧೀಜಿ ಹೋರಾಟ ಪೊನಾಗ ಯಾನು ಪರೋಟ ಮಲ್ತದಿತ್ತೆ ಎಂಕಲು ಫಸ್ಟ್ ಮೂಲಿತ್ತನೆಗಲ್ಲ ಚಾತ ಅಂಗಡಿ ಹಳೆಂಗಡಿ ಚಾತ ಸ್ಟಾಲ್ ಪಾಡ್ದಿತ್ತ ಯಾನ್ಲ ಗಾಂಧೀಜಿಲ ಗಾಂಧೀಜಿ ಬೆಂಕಿ ಅಲ್ಲಿ ಇಂಚವು ಕೊದ್ದಾಕ ಘಮ ಪರಿಮಳ ಬರುತ್ತಿರುವ ಚಾಟ್ ಎರೆಗಾಂಡ ಒಂದು ಕಾದಿತ್ತಂಡ ಇದು ಕೇವಲ ಕಾಲ್ಪನಿ. ಚಾ ರೆಡಿ ಅಲ್ಲೇ ಇಂಚ ಕುದಿಯೋಡು ಚಾ ಮಿತಿ ಬಂದಾಗ ನಾನು ಇಲ್ಲೊಕ್ಕೆಲ್ದೆ ಬಾರಿಸಿ ಹೋಗುದಾ ಚಾ ರೆಡಿ.
ಫೈನಲಿ ಬಾರಿ ಪೊರ್ಲುದ ಬೆಗರ್ ಸೀಂಟೆಡ್ ಚಾ ರೆಡಿ ಮಾಡ್ದ ಇದೇ ಸ್ಟಾಕ್ ಉಂಡು ಉಂಡು ಇನ್ನು ನನ್ನ ಪರ್ದ ಎಕ್ಕಡೆ ಗೊತ್ತಾವು ಎಂಚ ಆತರು ಚಾ ಅಂದು ಎಸ್ ಎರೆಗಾಂಡ್ಲ ಇಂಚ ಚಾ ಮಲ್ಪರ ಎತ್ತುಂದಂಡ ಬೊಕ್ಕದಾಲ ಕರೆಕ್ಷನ್ ಇತ್ತುಂದಂಡ ಕಮೆಂಟ್ ಮಲ್ಪಲೆ ಚಾಟ್ ಹೆಚ್ಚು ಕಮ್ಮಿ ದಗ ದೋಸೆ ದಾಲ್ ಇತ್ತುಂದಂಡ ಕಮೆಂಟ್ ಮಲ್ಪಲೆ ಅಂತಿಂತು ಬಾರಿ ಒಂಜಿ ಪೊರ್ಲುದ ಚಾ ತಂದೆ ಅಪ್ಪನ ಕೆಲವೇರಿಗೆ ಚಾ ಪರ್ಜಿಂದಂಡ ಬಯ್ಯಾಡು ಹತ್ತಂದಂಡ ಕಾಂಡೆ ಕೆಲವರು ಬರ್ಪೇರು ಕೆಲವರು ಹೆಲ್ತ್ ಗೆಡ್ಡೆ ಹತ್ತು ಪನ್ಪೇರು ಚಾ ಅಂದ್ರೆ ಕೆಲವರಿಗೆ ಗೆಡ್ಡೆ ದಯಪನ್ನಾಗ ಬಯ್ಯಾಡು ಚಾ ಪರ್ಜಿಂದಂಡ ಕೆಲವರು ಹೆಟ್ಟೆಕ ಬಂಡ ತರೆಬೇನೆ ಸುಬಾಬ್ ನಾವು ಹಿಂಗೆ ಉಂಡು ತರೆಬೇನೆ ದಾದಂಗೆ ಗೊತ್ತಿಚ್ಚಿ ಅವು ಬಯ್ಯಡು ಚೂರು ಚೂರು ಉಂದತ್ತು ಚಾ ಪರೋಡು ಎಡ್ಡೆ ಜೀವಗು ಚಾ ಅಂತೂನಾಗ ಚೂರು ಸ್ಟ್ರಾಂಗ್ ಆತಿಲ್ಲಕ್ಕ ತೋಜುಂಡು ಎಸ್ ಮಲ್ಲೆತ್ತು ಬರ್ಕ ಎಂಚತ್ತು ತುಕ ಸತ್ಯವನ್ಪೆ ಎಪ್ಪಲು ಒಂಜಿ ಬೆಗರ್ ಸೀಟ್ ಮಲ್ತಿನ ಚಾ ಪೂರ ದಾದ್ರ ಎಡ್ಡೆ ಬೇಲೆ ಆದಿಪ್ಪಾಡು ಒಂಜಿ ಕರೆಕ್ಟ್ ಆತಂತುಲೆ ಮಲ್ಪುನಾಗ ಒಂಜಿ ಲೋಟ ಜಾಸ್ತಿ ಇಪ್ಪುಂಡು ಇನ್ನು ತುಲೆ ಚೂರ್ಲ ಒರಿದಿಚ್ಚಿ ಚೂರ ಲಾಸ್ಟ್ದ ಚಾತ ಬಡ್ಡಿತ್ತ ಅವು ಒರಿದೀನಿ ಸೈಡ್ದ ಆತೆ ಒಕ್ಕದ ಹಾಲು ಒರಿದಿಜ್ಜಿ ಪರ್ಫೆಕ್ಟ್ ಅದು ಅವು ಎನ್ನ ಮರ್ಯಾದೆ ಒರಿತನು ಯೂಟ್ಯೂಬ್ ಮಲ್ಪಗೋಸ್ಕರ ಮಲ್ತಿನ ಚಾ ಉಂಡತ್ತೆ ಎನ್ನ ಮರ್ಯಾದೆ ಒರಿತನು ಅನ್ನ ಫಸ್ಟ್ ಟೈಮ್ ಮಲ್ಪುನು ನಾನು ಎನ್ನದು ಮಲ್ತೀನಿ ಆಂಡ ಇನ್ನು ಪರ್ಫೆಕ್ಟ್ ಆನ್ ಇನ್ನು ಕೊಂಚ ನಾನು ದೃಢ ಇನ ವ್ಯಕ್ತಿ ಒಂಜಿ ಗೊತ್ತಾಂಡು ಚಾ ಮಲ್ಪರೆ ಆಯ್ಪುಂಡು ಏರ್ಲಿಲ್ಲಡಿ ಬಿನ್ನೇರು ಬನ್ನಾಗ ಅಕ್ಕಿಗೆ ಹೆಚ್ಚು ಕಮ್ಮಿ ಏತ್ತು ಚಾತ ಹೊಡಿಬೋದು ಎತ್ತು ಸಕ್ಕರೆ ಬೋಡು ಪಾರ್ದ ಚಾ ಮಲ್ಪೊಲಿ ಪನ್ಪಿನ ಅಂಚಿತ್ರ ನಂಬಿಕೆ ಹಿಂಗೆ ತಿಕ್ಕಡು ನಿಕುಲ್ಲ ಚಾ ಮಲ್ಪಲೆ ಚಾ ಮಲ್ಪರೆ ಗೊತ್ತು ಪಂದಿನಗಳು ಚಾ ಮಲ್ಪಲೆ ಕೆಲವರು ಪಂಡ್ರೆ ಅಪ್ಪಜಿ ಎಡ್ಡೆ ಒಂದು ಮಲ್ಪೇರು ದಾಪಣ್ಣಗ ಅಡಿಗೆ ಮಲ್ಪೇರು ಎಡ್ಡೆ ಬರ ಮಲ್ಪೇರು ಕಜಿಪ್ ಮಾತ ಅಂಡ ಚಾ ಮಲ್ಪುಜೇರು ಕೆಲವರು ಅವು ಆತ್ತೊಂಜಿ ಒಂದು ಅನ್ನಗ ಚಾಲೆಂಜ್ ಚಾ ಮಲ್ಪರೆ ಇಂಚ ಮಲ್ಪಡು ಚಾ ಏಪಲ ತುಕೆ ಬಲೆ ಬೈ ಚಾ ಬರ್ದುಕ ಬೆಚ್ಚೊಂಡು ಚಪ್ಪೆ ಉಂಡು ಫೈನಲಿ ಚಾ ಆತಂಡು ಚಾ ಬಾರಿ ಪೊರ್ಲಾತಂಡು ಬರ್ದಾಂಡು ಅಂಚ ಮೂಲು ಮಿತ್ತಿಲ್ಲಡು ತಿರ್ತು ವಾಟ್ ಹಾಂ ಬಾರಿ ಶೋಕ್ ಆತನ್ ಚಾ ಯಾಮ್ ಫಸ್ಟ್ ಟೈಮ್ ಮಲ್ತೀನಿ ಅಯ್ಯಾನು ಸಕ್ಕರೆ ಕಮ್ಮಿ ಮಾಡಿದ್ದು ಇನ್ನಿ ಪರ್ಫೆಕ್ಟ್ ಅನ್ ಚಾ ಯುನೋ ಬಾರಿ ಖುಷಿ ದೊಡ್ಡ ಇತ್ತಂಜೂರು ಬಿಗ್ ಬಾಸ್ ಟ್ರೆಂಡ್ ಉಳ್ಳೇರು ಅತ್ತಿ ಒಂದು ಬಿಗ್ ಬಾಸ್ ಈರು ಪೋಯರ್ನಾಂಡ ಎಂಚ ಅವ್ರು ಬಿಗ್ ಬಾಸ್ ಇತ್ತ ಒಂದುಂಡು ನೆಟ್ ವೈಟ್ ಟಿವಿಡ್ ಹೀರೋ ಅಲ್ಲ ಬಿಗ್ ಬಾಸ್ ಪೋಯರ್ನಾಂಡ ಅಲ್ಲ ಪೋಯರ್ನಾಂಡ ಈರು ಅವಳು ಗೊಬ್ಬೊಲಿಯರೇಗ ದಾನ ಅತ್ತೆ ಅವಳು ಇಂದಿಜ್ಜಿ ಇದಲ್ಲ ಬಂಗದ ಬೇರೆ ತಲೆಜ್ಜಿ ಅವಳು ಒಂಜಿ ಒಂದು ಕೊಡ್ಪೇರು ಮೊಬೈಲ್ ಬರೋ ಅಜ್ಜಿ ಹೇಗೆ ಈ ಸಾರತಿ ನನ್ನ ಮಕ್ಳಿವ್ರು ಫಾರ್ನ್ ಮಾಡ್ಪೇರೆ ಅಜ್ಜಿ ಕೊಂಡು ಬಂದಕ್ಲೆ ಅವ ಅಂದಿ ಸತ್ಯ ಸೀರು ಪೋಡಜ್ಜಿ ನಮ್ಮ ಜೋಡು ಪುಣ ಏರ್ಲ ಪೋಡಜ್ಜಿ ನಮ್ಮ ಅಂತೂರು ಅಂಚೆ ನಂತೂದು ಎತ್ತು ಪೋಡ್ತೀರಿ ದಾನ ಅದು ಬನ್ನಿ ನಮ್ಮ ಅದು ದಾದ ಬಣ್ಣಗ ಬಿಗ್ ಬಾಸ್ ಅಮ್ಮ ತೂಪೇರು ಈರು ತೂಪಾರ ಇಜ್ಜದ ಇರ ಒಂಜಿ ಫೇವ್ರೇಟ್ ಕಂಟೆಸ್ಟೆಂಟ್ ಕೆಲವೊಂದು ಅಂತ ಪುದರ್ ಪನ್ಪೆ ಐಟ್ ಏರು ಇಷ್ಟ ಅಂತ ಪನ್ಲೆ ಎಂಕಲ ಗೊತ್ತಿ ಜಂತುಲೆ ಏರು ಒಂತುಲೆ ಯಾರು ಮಾರೆ ಗೋಲ್ಡ್ ಸುರೇಶ್ ಧನ್ರಾಜ್ ಏರು ಪಾರು ದಾರ ಇದಲ್ಲೋಳು ಮೂಜ ಅಂತ ಪುದರ್ ಪಂಡಿರ್ತೆ ಇರಿಗೆ ಏರು ಇಷ್ಟ ನಿಟ್ಟು ಗೋಲ್ಡ್ ಸುರೇಶ್ ಧನ್ರಾಜ್ ಪಾರುದ ದಾರ ಇದಲ್ಲ ಪುದರ್ ಗೊತ್ತಿದ್ದು ಮಾರೆ ಹಾಂ ಧನ್ರಾಜ್ ಏರು ಧನ್ರಾಜ್ ಹಾಂ ಎಡ್ಡ ಒಂದ್ರೆ ಯಾರಂಜಿ ಆರು ದೊಡ್ಡ ತೂಪುಜೇರು ಬಿಗ್ ಬಾಸ್ ತೂಪುಜೇರು ಅಜ್ಜಿಲಡುಲ್ಲ ಅಂಡ ಧನ್ರಾಜ್ ಪುದರ್ ಎಡ್ಡೆ ಮಂಡ್ಯ ನಮ್ಮ ಊರ್ದಾರಿ ದೊಡ್ಡ ಪುತ್ತೂರು ದಾರಿ ಬಿಗ್ ಬಾಸ್ ಉರ್ಲೇರು ಅಂಚ ನಾನು ನೆಕ್ಸ್ಟ್ ಗ್ರಾಮ ತೂಕ ನನ್ನ ಮೂಲು ಅವೇ ಮೂಲ ಆರು ಹೆಚ್ಚು ತೂಪಿ ನಮ್ಮ ಕುಡ್ಲ ಚಾನಲ್ ಮಾತ್ರ ತೂಪಿರು ಮೂಲು ಇತ್ತದಾನೆ ತೂಪ್ಜಾರ್ ಕಣ್ಣು ಪಂಡ ಡ್ರಾಪ್ಸ್ ಮಾತ್ರ ಬಿಟ್ಟು ಕಣ್ಣಿಗೆ ಎಡ್ಡೆ ವಿಷಯ ಮಕ್ಕ ಈ ರೆಕಾರ್ಡ್ ದಾದನ ತಿನ್ರೆ ಅಂಡ್ರೆ ದಾದ ಬನ್ನಿ ರಾಗನ್ ನನ್ನ ಫ್ರೂಟ್ಸ್ ತಂದು ಡ್ರ್ಯಾಗನ್ ಫ್ರೂಟ್ಸ್ ಪಲ್ಲೆ ಡ್ರ್ಯಾಗನ್ ನನ್ನ ಫ್ರೂಟ್ಸು ಸರಿ ಬಾರಿ ಹೋಗ್ತದೆ ದೊಡ್ಡ ಅವು ಹೆಲ್ತ್ ಗೆಡ್ಡೆಗೆ ಡ್ರ್ಯಾಗನ್ ಫ್ರೂಟ್ಸ್ ತಿನ್ಕ ದೊಡ್ಡ ಯಾರು ತಿನ್ಬುಜಿ ಮತ್ತೆ ತಿನ್ಕೊಳ್ಳಿ ಮತ್ತೆ ತಿನ್ಕ ಬಾಯ್ ಮಾತಾಡಿಗ್ಲ ನೆಕ್ಸ್ಟ್ ಲಾಗ್ ಇಡ್ತಿಕ್ಕ ದೊಡ್ಡ ಓ ದೊಡ್ಡ ಪಿಂಪಲ್ಸ್ ಏನು
ಅವು ಕೆಲವು ವಿಷಯದಲ್ಲಿ ಕಣ್ಣು ಪೂರ ಊರ್ಲ ಅವು ಅಂಚ ಆಪುನ್ಗೆ ಪೊನ್ನುಲೇನ ಮಾತ ಚೆಕ್ ಅವನ ಅಂಚಲ್ ತರ ಬೊಕ್ಕ ಅವನ ಮನೆ ಬರ್ಕೊಂಡು ವೈಟ್ ಅವು ಕಣ್ಣು ಆಡಿ ದಿಷ್ಟು ನಿಗದೆ ಕಣ್ಣು ಮರಲ ಕಡೆಗೆ ಸರಿ ನೆಕ್ಸ್ಟ್ ಎಲ್ಲ ಬರ್ಬೇಕು ಮತ್ತೆ